ನಮಸ್ಕಾರ ಮಾತ್ರೆಗ್ಲಾ ಜಾನೆ ಬೈಜಾಲ್ ಏನಾണെಲ್ಲ ಬರ್ತಿತ್ತಂಡ ಹಾಯ್ ಪಂದ್ ಮೆಸೇಜ್ ಪಾಡ್ಲೆ ಎತ್ತಾಪುಜಿ ಫಸ್ಟ್ಗೆ ಇಲ್ಲ ಬೈದರ ಇಜ್ಜೆ ಪಂದು ಮಾತ ಬಿಸಿ ಉಪ್ಪೇದು ಪಂಡ್ರೆ ಅಪ್ಪುಜಿ ನೀ ರಜೆಕ್ಕೆ ನಕ್ಲು ಬರುವೀರು ನಾಗರ ಪಂಚಮಿ ಅದ ಬೇಗ ಬೇಗ ಜಾಯಿನ್ ಅಲ್ಲಿ ಗೈಸ್. ಹಾಯ್ ಅನ್ಶಿತಾ, ಹಾಯ್ ಸರಿತಾ ನಾಯಕ್, ಹಾಯ್ ಅಕ್ಕ, ಹೆಲೋ. ಫೈನಲಿ ಜಾಯಿನ್ ಆಯಿರ್ತೇನೆ ನೀರ್ಲ ಜಾಯಿನ್ ಆವಾಯಿರು ಪನ್ನೀಯ ಬಿಕಾಸ್ ಮಾತ ಬೇಲೆಡ್ ಬಿಸಿ ಉಪ್ಪೇರು. ನಿಶಾ ಪೂಜಾರಿ ಹಾಯ್ ಏನು ಸೊಲ್ಲರು. ಶ್ರಾವ್ಯ ಆಚಾರ್ಯ ಹಾಯ್. ಅಶ್ವಿನಿ ಹಾಯ್. ಅರ್ಚನಾ ಹಾಯ್ ಅಕ್ಕ ಏನು ಸೊಲ್ಲರು, ಯಾನು ಹುಷಾರಿಲ್ಲ ಇರೇನು ಸೊಲ್ಲರು. ನಿಶಾ ಕುಂದರ್ ಹಾಯ್. ಸುಚಿಕೆ ವನಸಾಂಡೆ ಆಂಡ್ ಇರ್ನಾಂಡೆ. ಪಲ್ಲವಿ ಆಚಾರ್ಯ ಹಾಯ್ ಸೇಸ್. ನಾಗರ ಪಂಚಮಿದ ಎಡ್ಡೆಪ್ಪುಲು ಇರೇಗ್ಲ ಮಾತೆರೆಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪುಲು. ಸರಿತಾ ನಾಯಕ್ ಏನು ಸೊಲ್ಲರು, ಯಾನು ಹುಷಾರಿಲ್ಲ ನಿಖಿಲ್ ಏನು ಸೊಲ್ಲರು. ಸನ್ನಿಧಿ ಶೆಟ್ಟಿ ಹಾಯ್. ಸುಚಿಕೆ ಹ್ಯಾಪಿ ನಾಗರ ಪಂಚಮಿ, ಸೇಮ್ ಟು ಯು. ಸರಿತಾ ನಾಯಕ್ ವನಸಾಂಡೆ ಆಂಡ್ ನಿಖಿಲ್ ನಾಂಡೆ ಮಾತಿರ್ಲ ಇನಿ ಆಲ್ಮೋಸ್ಟ್ ಬಿಸಿ ಇಪ್ಪು ನಂಚಿನ ದಿನ ಪಂದು ಪನೋಲಿ ಕೆಲವ್ರಿಗೆ ಇದು ಪಟ್ಟು ಫ್ರೀ ಆಪೇರು ಅಕ್ಲಕಲ ಕುಟುಂಬದಡೆ ನಾಗನಡೆ ಪೇರ್ ಮೈಪೆರ ಪೋದಿಪ್ಪರು ತನು ಮೈಪೆರ ಪೋದಿಪ್ಪರು ಇಲ್ಲಡ್ ಮತ್ತೆ ಅಡ್ಡೆ ಮಾತ ಮನ್ಪೆರ ಪುಂಟು ಒನಸಾದು ಮಾತಿಲ್ಲ ರೆಸ್ಟ್ ಮನ್ಪು ನಂಚಿನ ಪೊರ್ತು ಅಂಚಾದು ಒಂಚು ಬರ್ಕ ಪಂದಾಂಡ್ ಇವನ್ ಇಂಕೊಂದು ಸಜೆಷನ್ಲ ಬೋರ್ಡ್ ನಿಕ್ಲೆಡ್ದು ಅಂಚ ನಿಕ್ಲೆ ಎಂಚ ಪನ್ಪರ ಅಂಚ ಸೊ ಒಂಚೂರು 22 ಜನ ಉಳ್ಳೇರು ತೂಕ ಒಂಚೂರು ಜಾಸ್ತಿ ಆವಿಡ ಅಪ್ಪಗ ಪನ್ಪೇನು ದಾದ ಕ್ವೆಶನ್ ಎನ್ನ ಪನ್ನು. ಸೊ ನಿಕ್ಲೆಡ್ದು ಒಪಿನಿಯನ್ ಬೋರ್ಡ್ ಇಂಕ್ ಆಫ್ಟರ್ ದ್ಯಾಟ್ ಯಾನ ಒಂದು ಡಿಸಿಷನ್ ದತ್ತೊಂದು ಪನ್ನೊಂದುಲ್ಲೆ. ಪ್ರಜ್ಞಾ ಕೋಟ್ಯಾನ್ ಸೆಡ್ ಹಾಯ್ ಹಾಯ್. ಅಶ್ವಿನಿ ವನಸಾಂಡೆ ಕಾಂಡಿರ್ನಾಂಡೆ. ನಿಶಾ ದಾದಕ್ಕ ವಿಷಯ ಪನ್ಪೆ ಒಂಚೂರು ವೇಟ್ ಮಕ್ಳೆ 21 ಆಂಡ್ ಪನ್ಪೆಯಾನ. ಸರಿತಾ ಹಾಯ್ ಆಂಡ್ ಯಶಸ್ವಿ ಹಾಯ್. ಸರಿತಾ ಪೂಜಾರಿ ಸೆಡ್ ಹಾಯ್ ಹಾಯ್. ಅರ್ಚನಾ ಕವಿತಕ್ಕ ಒಲಿರು. ಕವಿತಕ್ಕ ಮಾನೆಡುಲ್ಲೇರು ಇತ್ತೆ ಒಂಜಿ 3 ಗಂಟೆನಾಗ ಎಂಕಲ್ ತಿಕ್ಕುವ ಬಿಕಾಸ್ ಎಂಕಲ್ ಮೂರು ಪೋನುಲ್ಲ ಕವಿತಕ್ಕಲ ಅಲ್ಲ ಸೂ ಫ್ರಮ್ ಸೋ ಮಸ್ತ್ ವೆಯ್ಟ್ ಮಂತೊಂತ ಆ ಮೂವಿಗೆ ಪೋಡು ಪಂದು ನಂಚ ಕವಿತಕ್ಕ ಇನಿ ಪಂಡಿರು ಪೋಕನ ಇನಿ ಪಂದು ಅಂಚ ಪೋಂದುಲ್ಲ ಆಯ್ತಾ. ವ್ಲಾಗ್ ಬರ್ಪುಂಡಿಜ್ಜ ಪನ್ಕೋದು ಮೇ ಬಿ ಬತ್ತಂಡ ಅರ್ನ ಚಾನಲ್ ಬರು. ಹರೀಶ್ ಪೂಜಾರಿ ಹಾಯ್. ಓಕೆ 29 ಮೆಂಬರ್ಸ್ ಆಂಡ್ರಿ ಅಂದಾದ ಮ್ಯಾಟ್ರ್ ಪನ್ಪಂದ್ರೆ ಫಸ್ಟ್ ಎನ್ನ ವಾಯ್ಸ್ ನಿಕ್ಲಿಗೆ ಸಮ ಕೇನುಡ ಇಜ್ಜಪ್ಪ ಒಂದು ಎಂಕ ತಿರ್ತು ಪಾಡ್ಲಿ ಕಮೆಂಟ್ ಪಾಡ್ಲಿ ವಾಯ್ಸ್ ಅನ್ನ ಪ್ರಾಪರ್ ಅದು ಕೇಂದ್ರ ಬಿಕಾಸ್ ನಾನು ಫ್ಯಾನ್ ಆನ್ ಬಂದೆ ಆಯ್ತಾ ನಾಯ್ಸೇ ಬರೋಂದಿಪ್ಪು. ಮೂವಿದ ರಿವ್ಯೂ ಪನ್ಲೆ ಅಕ್ಕ. ಓಕೆ ಮೂವಿದ ರಿವ್ಯೂ ಪನ್ಪೆ ಬಟ್ ಆ ವಿಡಿಯೋ ಅಕ್ಕನ ನೆಟ್ಟು ಬರ್ಪುಣು ಓಕೆನಾ. ಎನ್ನೆಟ್ಟು ಯಾನ ಐಫೋನ್ ಪತ್ತೊಂದು ಪೋಪುಜಿ ಎನ್ನ ಮೆಗ್ಗೆ ಕೊದ್ದು ಪೋಪುನಿ ಅನ್ನ ಮೆಗ್ಗೆ ಬರ್ಪುಜಿಗೆ. ಓಕೆ ವಾಯ್ಸ್ ಕೇನುಂಡತ ಎಸ್ ದಾದ ವಿಷಯ ಪನ್ಪೆ. ರೀಸೆಂಟ್ಲಿ ಏನೈತೆ ಒಂಜಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಆದ 1.5 ವರ್ಷ ಅವ್ನು ಬತ್ತು ರಡ್ಡತ್ತು 1.5 ವರ್ಷ ಆತಂಡ. ಸೊ ರೀಸೆಂಟ್ ಅದೊಂದು ಕಾಂಪಿಟೇಷನ್ ಅಂದು ಇದ್ದಿತ್ತೆ ಎನ್ನ ಚಾನಲ್ ಲೈಕ್ ಎಂಚ ಬಾಕಿದಕ್ಕ ಕಾಂಪಿಟೇಷನ್ ದಿಲಕ ಯಾಲ್ನದಿಂದ ಕಾಪ್ ಟಾಪು ನಂಚ ಬೋರ್ಚು ಪನ್ನಂದು ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಸಜೆಷನ್ ಕೊರ್ಲಕನೆ ಕಮೆಂಟ್ ಮಂತದ ಐಕ್ ಜಾಸ್ತಿ ಲೈಕ್ಸ್ ಬರ್ಪುನಕ್ಲೆಗೆ ಒಂಜಿ ಕಾಂಪಿಟೇಷನ್ ಇತ್ತೆ ಐಟಕ್ಕೆ ನಿಶಾ ಕುಂದರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರಿ ಐ ಉಳ್ಳೇರಿ. ಸೊ ಈ ಸರಿ ಇತ್ತೆ ಒಂಜಿ ಕಾಂಪಿಟೇಷನ್ ದೀಕ ಪಂದುಲ್ಲ. ಸೊ ನಿಕ್ಕಲ್ ಪನ್ಲೆ ದಿಯೋಡ ಕಮೆಂಟ್ ಪಾಡ್ಲೆ ಕುಡೊಂಜಿ ಕಾಂಪಿಟೇಷನ್ ನಮ್ಮ ಚಾನಲ್ ಪಂಡ ನಿಕ್ಲಿಗೋಸ್ಕರ ಬೋಡ್ಸ ಆಯ್ತು. ಮೂವಿ ಎಂಜಾಯ್ ಪನ್ಪಲ್ಲಿ ಎಸ್ ಪನ್ಪೆ. ನಿಖಿತಾ ಹಾಯ್. ಹರೀಶ್ ಹಾಯ್. ವಿನೋದ ಪೂಜಾರಿ ಹಾಯ್. ಸುಜ್ಯೋತಿ ಸಂಗೀತ ಹಾಯ್. ಸನ್ನಿಧಿ ಶೆಟ್ಟಿ ದಿ ಲೆಕ್ಕ ಓಕೆ. ಅನ್ಶಿತಾ ಬೋರ್ಡು ಓಕೆ. ಅರ್ಚನಾ ಬೋರ್ಡು. ಪ್ರತಿಭಾ ಹಾಯ್. ಸುಜ್ಯೋತಿ ಸಂಗೀತ ಎಸ್ ಬೋರ್ಡು ಓಕೆ. ಸೊ ಯಾನ್ ಈ ಸರಿಲ ಅವೇ ಕಾಂಪಿಟೇಷನ್ ದಿವೋಡ ಲೈಕ್ ನಿಖಿಲ್ ಕಮೆಂಟ್ ಮಂತದ ಕಮೆಂಟಿಗೆ ಜಾಸ್ತಿ ಲೈಕ್ಸ್ ಬರ್ಪಲಕ ಕಾಂಪಿಟೇಷನ್ ದಿವೋಡ ಆರ್ ಎಸ್ ಬೇತೆ ಓವಂಡಲ್ಲ ದಿವೋಡ ಪನ್ ನಿಖಿಲ್ ಪನ್ಲೆ. ಇದು ಸೆಕೆಂಡ್ ಕ್ವೆಶನ್ ಎನ್ನ ಪೂಜಾರಿ ಈ ಫಿನಾನ್ಷಿಯಲಿ ಸ್ಟೇಬಲ್ ಇತ್ತನ ದಿ ಲೆಕ್ಕ ಈಜಿನ ಬೋಡ್ಸಿ ನೋ ಪ್ರಾಬ್ಲಮ್ ದಾಯ್ ಪಂಡ ಯೂಟ್ಯೂಬ್ ಇನ್ಕ್ರೀಸ್ ಆದ ಪೇಮೆಂಟ್ ಬರ್ತದೆ ನಾವೇನು ಇಲ್ಲದ ರೆಂಟಿಗೆ ಬೊಕ್ಕ EMI ಮೊಬೈಲ್ EMI ಕಟ್ಟರೆ ಅದಕ್ಕೆ ಯೂಸ್ ಮಂತೆ ನಿನ್ಗೆ ಆಲ್ಮೋಸ್ಟ್ 2 ಮಂತ್ ಆಯ್ಬೇಕು ಹಿಂಗೆ ಪೇಮೆಂಟ್ ಬರ್ತೀನಿ ಈ ಸರಿ ಇಂಕ್ ತರ ಜಾಸ್ತಿ ಬೈಜಿ ಕಮ್ಮಿ ಬೈದಿನಿ ನನಗೆ ಗೊತ್ತು ಮಿನಿಮಮ್ ಪೇಮೆಂಟ್ ಏದು ಪಂಡ $100 ಆವಡು $8,000 ಪಂಡ $100 ಪಂಡ $8,000.
ಸೊ ಈ ಸರಿ ಐದು ಒಂದು ಸಾವಿರ ಜಾಸ್ತಿ ಬರ್ತದೆ ಗೊತ್ತಲ್ಲ ನಿಕ್ಲಿಗೆ ಆತ ಬರ್ತದೆ ಅನ್ಸಾದ ಅವು 5,000 ಇಲ್ಲದ ರೆಂಟ್ ಗಾಂಡು ಅಂದ್ ಬೇಗನೆ ಕಟ್ಟದ ಬುಡಿ ಕೈಟಿನ ಖರ್ಚು ಹಾಕೊಂಡು ಬೊಕ್ಕ 2,800 ರುಪೀಸ್ ಐಫೋನ್ EMI ಕಟ್ಟದ ಬುಡಿ ನಾನು ಸೊ ಬಾಕಿದ ಕಾಸು ಗ್ರಾಸರಿ ಅವಂದು ಬಂದು ಖಾಲಿ ಆಗ್ತದೆ ಅಣ್ಣ ಮಲ್ಲೇಜಿ ಐತನೆ ಒಂಜಿ ಪಾಟ್ಲಗೆ 1,000 ರುಪೀಸ್ ಅನ್ಸ ಇಂಕ ಪೋಪುಂಡು ಒಂಜಿ ಫಸ್ಟ್ ಸೆಕೆಂಡ್ ಬಂದಿನ ಅವು ಮಲ್ಲೆತ್ತು ಬೇತಡಿಲಿ ಓಕೆ ಬೋರ್ಡ್ ಅಕ್ಕ ಅನ್ಶಿತಾ ಬೋಡ್ಚಿ ಕಾಂಪಿಟೇಷನ್ ಬೋರ್ಡ್ಚ ಓಕೆ ಬೇತ ಹೋದನ ವಿನೋದ ಎಂಚೊಲ್ಲ ಜೀವಿ ಯಾನ್ ಹುಷಾರಲ್ಲಿ ಎಂಚೊಲ್ಲರು ಸನ್ನಿಧಿ ಶೆಟ್ಟಿ ಬೇತದಿಲೆ ಓಕೆ ಜಯಲಕ್ಷ್ಮಿ ನಮಸ್ತೆ ಅನಿಕ್ಸ್ ನೈಸ್ ಜೀವಿತ ಥ್ಯಾಂಕ್ ಯು ಎಡ್ಡೆ ಮ್ಯಾನೇಜ್ ಮಲ್ಪ ಜೀವಿತ ಥ್ಯಾಂಕ್ ಯು ದಿಶಾ ಎಂಚೊಲ್ಲರು ಡಿಯರ್ ಯಾನ್ ಫೈನ್ ಎಂಚೊಲ್ಲರು ನಿಶಾ ಬೇತೆ ಓಲದಿ ಲೆಕ್ಕ ಓಕೆ ಹಿಂಗೆ ಸಜೆಷನ್ ಕೊರ್ಲಿ ಬೇತೆ ಓದಿ ಓಡ್ಯ ಬಿಕಾಸ್ ನಮ್ಮ ಇತ್ತ ಬೇತಕಲ್ ಮನ್ಪುನ ಮಂತಂಡ ಕಾಪಿ ಆಯ್ಲ ಕಾಪುಂಡು ಸೊ ಐ ಡೋಂಟ್ ವಾಂಟ್ ಕಾಪಿ ಬೊಕ ಅವೇ ಒಂಜಿ ಪನ್ಪೇರು ಅಲ್ಲೆನ ಕಾಪಿ ಮಂತೀನಿ ಇದು ಯೂಟ್ಯೂಬ್ ಪನ್ನಾಗ ಕಾಂಪಿಟೇಷನ್ ಜಾಸ್ತಿ ಉಂಡು ಸೊ ಮುಲ್ಪ ನಮ್ಮದು ಆದ ಮಂತನಲ್ಲ ಆಲು ಅಕ್ಲಿನ ಕಾಪಿ ಮಂತಲ್ಲಿ ಬಂದೇ ಅವು ಬರ್ಪುನ್ ಗೊತ್ತಾನೆ ಪುದರ್ ಎಂಕ್ ಅವು ಬೊಡ್ಚಿ ಎಂಕ್ ಜನಕಲ್ನ ಸಪೋರ್ಟ್ ತಿಕ್ಕರೆ ಯಾನ್ ಬಿಟ್ಟು ಬರೋಣ ಅಂಚ ಅದು ಸೊ ನಿಖಲ್ ಪಾರ್ಟಿಸಿಪೇಟ್ ಮನ್ಪುನಕ್ ಸೊ ನಿಖಲೇ ಪನ್ಲೆ ವಾ ಟೈಪ್ ದ ಕಾಂಪಿಟೇಷನ್ ದಿ ಓಡು ಪನ್ನದು ಆ ಟೈಪ್ ದ ಕಾಂಪಿಟೇಷನ್ ಯಾನ್ ದೀಪ ರಾಜ್ಕುಮಾರ್ ನಮಸ್ತೆ ಧನ್ ರಾಜ್ ಪೂಜಾರಿ ಹಾಯ್ ಮಲ್ಲಿ ಹಾಯ್ ಸೋಲರ್ ಯಾನು ಹುಷಾರ್ಲಿ ಸೋಲರ್ ಅನ್ಶಿಕಾ ಓಕೆ ಪ್ರ್ಯಾಂಕ್ ಮಸ್ತ್ ಮನ್ಪ್ಲಿ ಜೀವಿತ ಪ್ರ್ಯಾಂಕ್ ಲೈಕ್ ಮನ್ಪೋಲಿ ಬಟ್ ಕವಿತಕ್ಕ ಮಂತೊಂದುಲ್ಲೆದವನ್ ಆಲ್ರೆಡಿ ನಿಕ್ಕಲ್ ತೂತರ್ ಸೊ ಇತ್ತು ಯಾನ್ಲ ಮಂತಂಡ ಆರಿಗೆ ತಡ್ಡೆ ವ್ಯೂಸ್ ಪೋನುಂಡು ಕವಿತಕ್ಕ ಪ್ರ್ಯಾಂಕ್ ವಿಡಿಯೋ ಮಂತದ ಈವನ್ ಯಾನ್ಲರಿಗೆ ನಂಬರ್ ಮತ್ತೆ ಸೆಂಡ್ ಮಂತೊಂದುಲ್ಲೆ ಸೊ ಯಾನ್ಲ ಮಂತೆ ಪಂದಂಡ ಲೈಕ್ ವೀವರ್ ನಕಲ್ ಸೇಮ್ ಉಲ್ಲೇರಿ ಎನ್ನಲ್ಲ ವೀವರ್ ನಕಲ್ ಆಲ್ಮೋಸ್ಟ್ ಸೇಮ್ ಗೊತ್ತಾಂಡೆ ಸೊ ಅವ್ರಿಗೆ ಬೋರ್ ಆವಂದ ಬೊಕ್ಕ ಆರೆಗಳೊಂದು ಮನಸ್ಸಿಗೆ ನೀನು ಬೇಜಾರು ಬರ್ತದೆ ಯಾರು ಮಂತ್ ಬೊಕ್ಕ 3 ಮಂತ್ ಬಂದ ಬೇಜಾರು ಬರ್ತದೆ ಬೊಕ್ಕ ಧನ್ರಾಜ್ ಪೂಜಾರಿ ಜೀವಿತ ಏನ್ ಚೊಲ್ಲರಿ ಯಾನ್ ಹುಷಾರಿಲ್ಲ ಹಿತಾಜ್ ವರ್ಲ್ಡ್ ಹಾಯ್ ಎಂ ವೆಂಕಟ್ ಹಾಯ್ ಜೀವಿತ ಹೌ ಐ ವಾಚ್ಡ್ ಆಲ್ ಯುವರ್ ಬ್ಲಾಗ್ ದೇ ಆರ್ ವೆರಿ ಅಮೇಜಿಂಗ್ ಯು ಹ್ಯಾವ್ ಕೇಮ್ ಲೈವ್ ಆಫ್ಟರ್ ಅ ಲಾಂಗ್ ಟೈಮ್ ಇಟ್ಸ್ ವೆರಿ ನೈಸ್ ಐ ಕೇಮ್ ಲೈವ್ ಆಫ್ಟರ್ ಅ ವೆರಿ ಲಾಂಗ್ ಟೈಮ್ ಇಂಕ ಪುರ್ಸೊತ್ತೆ ಇಜ್ಜಂಡ್ ಲೈವ್ ಬರ್ರಿಗೋಸ್ಕರ ಟುಡೇ ಯಾನು ಪುರ್ಸೊತ್ತು ಮಂತದ್ದು ಬರ್ತೀನಿ ಇತ್ತೆ 2:30 ಗಂಟೆನಾಗೆ ಯಾನು ಪಿದಾಡೋಡು ಮೇಕಪ್ ಮಾತ ಮಂತೋಡು 2:30 ಗಂಟೆನಾಗೆ ಇಲ್ಲಾರ್ದು ಪಿದಾಡೋಡು ಇನ್ನು ಪಾಂಡೇಶ್ವರ ಶೋ ಒಪ್ಪುಂಡು ಏರ್ಲ ಬರ್ರೆ ಹೋದಾರ ಪಾಂಡೇಶ್ವರಗೆ ಮೂವಿತು ಏರ ಸೂ ಫ್ರಮ್ ಸೋ ತಿಕ್ಕ ದಿಶಾ ವನಸಾಂಡೆ ಆಂಡಿರ್ನಾಂಡೆ ಅನಿಕ್ಸ್ ಪವಿತ್ರ ಹಾಯ್ ಜೀವಿತ ಹಲೋ ಲಕ್ಕಿ ನಂಬರ್ ದಂಚದಾಲ ಗೇಮ್ ದಿಲೆ ಲಕ್ಕಿ ನಂಬರ್ ಮೀನ್ಸ್ ಓಕೆ ನಿಕಲ್ ಕಮೆಂಟೆಡ್ ಒಂಜೊಂಜಿ ನಂಬರ್ ಪಾನೊಂದು ಬರ್ಪರ್ ಲೈಕ್ ಫ್ರಮ್ 1 to 100 ದೀಕ ನಮ್ಮ ಕಮೆಂಟೆಡ್ ನಿಕಲ್ ಒಂದೊಂದು ನಂಬರ್ ಪಾನೊಂದು ಬರ್ಪರ್ ಇತ ಯಾನ್ ಆ ಪೂರ ನಂಬರ್ನ ಚೀಟಿಗೆ ಬರ್ದು ಡಬ್ಬೆಗೆ ಪಾಡ್ದು ಐದು ಒಂಜಿ ಚೀಟಿಗೆ ಎಪ್ಪರ್ ಸೊ ಫಸ್ಟ್ ಓ ನಂಬರ್ ಬರ್ಪುಡು ಆಕ್ಲೆ ಒಂಜಿ ಪ್ರೈಸ್ ಪೋಪುಂಡು ಅನ್ಸ ಇರು ಪನ್ನಿ ಯಾನ್ ಎನ್ನೊಂದುಲ್ಲ ಇಫ್ ಯಾನ್ 5 ನಂಬರ್ ಲೈಕ್ ಯಾನ್ ದತ್ತಿನ ಚೀಟಿಡು ನಂಬರ್ 5 ಉಂಡು ಆ 5 ನಂಬರ್ನ ಒಂಜಿ 10 ಜನ ಪಂತೇರು ಬಂದು ಎನ್ನಗ ಸೊ ವಾಟ್ ಟು ಡೂ 10 ಜನಕ್ಕೆ ಗಿಫ್ಟ್ ಕಡಬಿಡ್ರೆ ನನ್ನ ಹತ್ರ ಇಲ್ಲ ಗೇಮ್ ಝೋನ್ ಹಾಯ್ ನಿಶಾ ಪೂಜಾರಿ ಅಕ್ಕ ಮಸ್ತ್ ಕಮೆಂಟ್ ಏರ್ ಮನ್ಪೇರು ಇನಿ ಮುಟ ಇರ್ನ ವ್ಲಾಗ್ಗೆ ಅವು ಇರಿಗೆ ಗೊತ್ತಾಪುಣತೆ ಅನ್ಸ ಹೋಗ್ಲ ದೀಲೆ ಅಕ್ಕ ಎಸ್ ವಿ ಕ್ಯಾನ್ ಬಟ್ ಏನಪ್ಪ ಅಂಡ ಮಸ್ತ್ ಕಮೆಂಟ್ ಹಾಕಿ ಸ್ಪ್ಯಾಮ್ ಅಂತ ಒಂದು ಪೋಪೇರು ಗೊತ್ತಾಂಡೆ ಇತ ಯಾನು ಮುರಣಿ ಎನ್ನೊಂಡೆ ಬಸ್ಸಟ್ ಬಂದಾಗ ಎಣ್ಣೆ ಅನ್ನ ಇತ ಒಂಚು ವ್ಲಾಗ್ ಮನ್ಪೆ ಐ ಕೇರ್ ಮಸ್ತ್ ಕಮೆಂಟ್ ಮನ್ಪೇರು ಪನ್ನೊಂದು ಅಂಚ ಕೆಲವರು ಹಾಯ್ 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 ಏತು ಮನ್ಪೇರು ಐಡಿಯಾ ಇಡ್ಡುಂಡು ಮಾತ್ರ ನಿಶಾ ಹಾಯ್ ಸಿಸ್ ವನಸಾಂಡೆ ಪ್ರತಿ ವನಸಾಂಡಿರ್ನಾಂಡೆ ಕಾವ್ಯ ಹಾಯ್ ಜೀವಿತ ಸಿಸ್ ಯಾನಿರ್ನಲ್ಲ ಫ್ಯಾನ್ ಥ್ಯಾಂಕ್ ಯು ಕಾವ್ಯ ಯಾನಿರ್ನ ಮಾತ ವೀಡಿಯೋಸ್ ತುಪ್ಪ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಇಂಚಿನ ಸಪೋರ್ಟ್ ಮಂದೊಂದು ಉಪ್ಪುಲೆ SRS ಕೇನ್ಲೆ ಏನ ಎಸ್ ಇರ್ಚು ಲೇಟ್ ಜಾಯಿನ್ ಆಯ್ರ ಬಂದಿದ್ದೆ ದಾದ ಪಂಡ ನಮ್ಮನ ಚಾನಲ್ಡು ಮುರಣಿ ಆಯ್ತು ಒಂದು ಕಾಂಪಿಟೇಷನ್ ದಿದ್ದಿತ್ತೆ ಸೊ ಕೂಡ ಕಾಂಪಿಟೇಷನ್ ದೀಕ ಪನ್ಯಾನುಲ್ಲ ಸೊ ದಾದ ದಿ ಓಡು ವಾ ಟೈಪ್ ದಿ ಓಡು ಪಂದು ನಿಖಿಲ ಸಜೆಷನ್ಗೆ ಒಂದಿಲ್ಲ ಬಿಕಾಸ್ ಪಾರ್ಟಿಸಿಪೇಟ್ ಮನ್ಪುನಕ್ಕೆ ನಿಖಿಲ ಆಡಿ ಪೋರತ ಅನ್ಸಾದು ಮ್ಯಾಕ್ಸಿಮಮ್ ಒಯ್ಕ ಓಟ್ ಬರ್ಪುನು ಅವನೇ ಬಂದು ಪ್ಲಾನ್ ಬಂದೆ ನಾನು ಲತಾಕಿ ಹಾಯ್ ಸಿಸ್ ವನಸಾಂಡೆ ಆ್ಯಂಡ್ ಇರ್ನಾಂಡೆ ಸುನೀತಾ ಹಲೋ ಕಾಮಿಡಿ ಕ್ವೀನ್ ಹೌ ಆರ್ ಯು ಯಾನ್ ಕಾಮಿಡಿ ಕ್ವೀನಾ ಥ್ಯಾಂಕ್ ಯು ಯಾನ್ ಫೈನ್ ಈರೇನು ಸೊಲ್ಲರು ಬರ್ತ್ಡೇ ಮಂತ್ ಅನ್ಸದಾಲ ದಿಲೆ ಬರ್ಡೇ ಮಂತ್ ಕೇಸೆ ಹೌ ಪೂಜಾರಿ ದೀಪ್ತಿ ಹಾಯ್ ಜೀತಾ ಹಲೋ ಪಿ ಲಚ್ಚನೊಟ್ಟಿಗೆ ಲೈವ್ ಬಲೆ ಲಚ್ಚನೊಟ್ಟಿಗೆ ನನ್ನ ಲೈವ್ ಯಾನ್ ಮಾಡಿ ಗೇಪ್ ಕೊಪ್ಪನ್ ಗೊತ್ತಾ
ಶುಕ್ರವಾರ ಪೊಪ್ಪೆ ಲಚ್ಚುನ ಕೃಷ್ಣ ವೇಷದ ಶೂಟ್ ಉಂಡು ಐತ ವ್ಲಾಗ್ ಅಕ್ಕನೆ ಬರ್ಕೊಂಡು ಆನಿ ಟ್ರೈ ಮಾಡ್ಬೇಕ. ಸುಗಂಧಿ ಲಕ್ಕಿ ನಂಬರಿ ಎಡ್ಡೆ ಉಂಡು 1000 ಮುಟ್ಟದಿಲೆ 1000 ಮುಟ್ಟ. ಅಪೇಕ್ಷಾ ಹಾಯ್. ಹಿತಾಸ್ ವರ್ಲ್ಡ್ ಯಾ ಮಾತ ವಿಡಿಯೋಸ್ ತೂಪೆ ಎಂಕ್ ಮಸ್ತ್ ಪೊರ್ಲುಡು ಬಂದಿನ ವಿಡಿಯೋಸ್. ಬೆಸ್ಟ್ ಆಫ್ ಲಕ್. ಥ್ಯಾಂಕ್ ಯು ಸೋ ಮಚ್. ಶರ್ಮಿ ಹಾಯ್. ಸನ್ನಿಧಿ ಲಕ್ಕಿ ನಂಬರ್ ಎಡ್ಡುಂಡ ಓಕೆ ಮೂಜಿ ಓಟ್ಸ್ ಬರ್ತೀನಿ ಲಕ್ಕಿ ನಂಬರ್ಗೆ. ಸೊ ನಿಕ್ಲಿಗೆ ಏನು ಪನ್ಪೆ ಅವು ಎನ್ಸಪ್ಪ ಅಂದಂದ್ರೆ ಲೈಕ್ ಬೇತಕ್ಲಿಗೆ ಅರ್ಥ ಅವಡು ಪನ್ನಂದ್ರೆ ಒಂಜೆರ್ದು ಆರು ಪನ್ಲಕ್ಕನೆ 1000 ಮುಟ್ಟ ನಂಬರ್ಸ್ ಇಪ್ಪುಂಡು. ಕಮೆಂಟ್ ಪನ್ಪುನಕ್ಕಲ್ಲ ಒಂಜೊಂಜಿ ನಂಬರ್ನ ಪನ್ನೋಡು. ನಂಬರ್ ರಿಪೀಟ್ ಆಯ್ರಿ ಇಜ್ಜಿ ನಿಕ್ಲಿ ಕಮೆಂಟ್ ಚೆಕ್ ಮಾಡ್ಕೊಡಿ ಎಲ್ಲ ಪಂತೆರಪ್ಪ ಅಂದಂದ್ರೆ. ಸೊ ಒಂಜೆ 1000 ಮುಟ್ಟ ನಂಬರ್ ಬರೆದಿಪ್ಪರು ಏನು ಈ ಡೇ ಪಂದು ಕೊಡ್ದಿಪ್ಪೆ ಈ ದಿನಕ್ಕೆ ಎಂಡ್ ಪಂದು ಇಪ್ಪುಣು ಆಯ್ತಾ. ನೆಕ್ಸ್ಟ್ ಡೇ ಒಂಜೆದು 1000 ಮುಟ್ಟ ಯಾನ್ ಚೀಟಿ ನಂಬರ್ ಬರೆದು ಡಬ್ಬಿಡ್ ಪಾಡುವೆ ಲೈಕ್ ಇಂಚ ಡಬ್ಬಿಡ್ ಪಾಡುವೆ ಅಯ್ಯನ್ ಫುಲ್ ಮಿಕ್ಸ್ ಮಾಡಿ ಒಂಜಿ ಚೀಟಿ ದೆಪ್ಪೆ ಐಟ್ ಒಂಜಿ ನಂಬರ್ ಬರ್ಪುಂಡು. ಇಫ್ ಐಟ್ ನಂಬರ್ 10 ಬರ್ತಂಡ ಕಮೆಂಟ್ ಡೀರ್ 10 ನಂಬರ್ ಪಾಡ್ದಿರು ಅಕ್ಲಿಗೆ ಗಿಫ್ಟ್ ಪೋಪುಂಡು ಗೊತ್ತಾಡೆ. ಒಂದ್ಸಲ ಲೈವ್ ಬರ್ತದೆ ನಿಕ್ಲಿಗೆ ಯಾನ್ ಚೀಟಿ ದೆಪ್ಪುವೆ ಓಕೆನಾ ಅನ್ಸ ಮನ್ಪುಗನಾ. ಐಕ್ ಒಂಜಿ ಏನ ಗೊತ್ತಾ ಒಂಜಿ ಮೂಜಿ ಪ್ರೈಸ್ ದೀಪಯನ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ಪ್ರೈಸ್ ದೀಪಯನ್ ಓಕೆನಾ. ಏಪ ಬರ್ಪರ್ ಮಾಣಿಗು ಫ್ರೈಡೇ ಮೂರನೇ ಒಂಜಿ ವಾರ ಇತ್ತೆ ಮರೆಯನ್ ಮಾನಿಡಿ ಏನ ನಿಶಾ ಒಂಜಿ ವ್ಲಾಗ್ ಗತ್ತಕ್ಕ ಇನಿ ಮುಟ ಇರ್ನ ಮಾತ ವ್ಲಾಗ್ ಇಡ್ಲ ಏರ್ನ ಆಂಡಲ ಒಂಜಿ ಪರ್ಸನ್ ಮಸ್ತ್ ಫಸ್ಟ್ ಏನ ಗೊತ್ತ ನಿಶಾ ನಮಕ್ ಎಂಕ್ಲೆ ಗೊತ್ತಾಪುಂಡು ಏರ್ ಜಾಸ್ತಿ ಕಮೆಂಟ್ ಮಂತಿರ್ಪಾರ ನಾನು. ಇಫ್ ಅಕ್ಕಲೆ ನೂದೆರ್ದು ಜಾಸ್ತಿ ಕಮೆಂಟ್ ಮಂತಿತ್ತಂಡ ಎಂಕ್ಲೆಗೆ ಎಂಚ ಶೋ ಆಪುಂಡು ಗೊತ್ತಾ +99 ಕಮೆಂಟ್ಸ್ ಬರ್ಪುಂಡು ಗೊತ್ತಾಂಡೆ ಅನ್ಸ ಬರ್ಪುಂಡು ಲೈಕ್ ಇಂಚ 305 101 ಅಂಚ ತೋಚ್ಪೋಜು ಗೊತ್ತಾಂಡೆ ಅನ್ಸ ಅದ ಒಂಚೂರು ಭಂಗ ಆಪುಂಡು. ಸವಿತಾ ಪೂಜಾರಿ ಹಾಯ್. ಜೀವಿತಾ ಹೆಲೋ. ವಿನೋದ ಎಂಕ್ ಈಲ ಕವಿಲ ಪಣ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು. ನಿಶಾ ಕುಂದರ್ ಲಕ್ಕಿ ನಂಬರ್ ಇದು ಈ ಲೆಕ್ಕ ಫಸ್ಟ್ 200 ಜನಕ್ಕೆ ಚಾನ್ಸ್ ಕೊಡ್ಲೆಕ್ಕ ರಿಪೀಟೆಡ್ ಆತಿನಕ್ಲಿ ಕೊರೊಚ್ಚಿ ಫಸ್ಟ್ ಏರ್ ಕಮೆಂಟ್ ಮನ್ಪಿರಕ್ಕ ಅಕ್ಲಿಗೆ ಕೊರ್ಲಿ ಚಾನ್ಸ್ ಆತಾ. ಇಟ್ಸ್ ಅ ಗುಡ್ ಐಡಿಯಾ. ಎಂಕ್ ಒಂದು 2 days ಕೊರ್ಲಿ ಯಾನ್ ಫುಲ್ ಥಿಂಕ್ ಮಂತದ್ದು ಪತ್ತದು ಆ ವಿಡಿಯೋ ಬಿಡ್ಪ್ಯಾನ್ ಆ ಒಯ್ಕ್ ಕಮೆಂಟ್ ಪಾಡು ಮಾತ್ರ ಪನ್ಪ್ಯಾನ್. ಅಶೋಕ್ ಎಂ ಹಾಯ್. ಶರ್ಮಿ ಹಾಯ್. ಕನೆಕ್ಟ್ ಆದ ಕಮೆಂಟ್ ಪಾಡ್ಲಿ ಪ್ಲೀಸ್ ಯಾನ್ ರಿಟರ್ನ್ ಮನ್ಪೆ. ಸುನಿತಾ ಶೆಟ್ಟಿ ಕಾವ್ಯ ಹೋಮ್ ಟೂರ್ ಮನ್ಪ್ಲೆ ಎನ್ನ ಹೋಮ್ ರೆಂಟೆಡ್ ಹೌಸ್. ಸೊ ಎಂಕ್ ನಮ್ಮನ ಒಂಜಿ ಸ್ವಂತ ಇಲ್ಲ ಅವಳು ಪಂದ ಆಸೆ ಉಂಡು ಐತನೆ ಒಂಜಿ ಏನ ಚಾನಲ್ ಹೋಮ್ ಟೂರ್ ಬರೋಡು ಪಂತ ಒಂಜಿ ಆಸೆ ತೂಕ. ಧನರಾಜ್ ಪೂಜಾರಿ ಸೆಡ್ ಹಾಯ್. ಸನ್ನಿಧಿ ಲಕ್ಕಿ ನಂಬರ್ ಎಡ್ಡೆ ಉಂಡು ಎನ್ನೋಡು ಫಸ್ಟ್ 200 ಕಮೆಂಟ್ ಚಾನ್ಸ್ ಕೊರ್ಲೆ ಓಕೆ ಜೈ. ಅನ್ಶಿತಾ ಓಕೆ. ಸರಿತಾ ಓಕೆ ಡನ್ ಅಕ್ಕ ಎಸ್. ಸುಜ್ಯೋತಿ ಸಂಗೀತ ಓಕೆ ಸಿಸ್ ಇರೆಗೆ ಕಂಫರ್ಟೇಬಲ್ ಆಪಣ ಅಂಚದಿರಿ ನಮ್ಮ ಸಪೋರ್ಟ್ ಉಂಟು ಥ್ಯಾಂಕ್ ಯು. ಕಾವ್ಯ ಇನ್ನು ಡ್ರೆಸ್ ಕಲೆಕ್ಷನ್ ಮಾತ ವಿಡಿಯೋ ಏನು ಆಲ್ರೆಡಿ ಮಂದೆ ಡ್ರೆಸ್ ಕಲೆಕ್ಷನ್ದ ಆತೆ ಉಪ್ಪು ನನ್ನ ಜಾಸ್ತಿ ಇಜ್ಜಿ ಮುರಣಿ ಒಂಜಿ ರೀಸೆಂಟ್ ವ್ಲಾಗ್ ಬುಡಿಯ ಮಿಂತ್ರಾ ಬೊಕ್ಕ ಅಮೆಝಾನ್ ದೆನ್ ಮೀಶೋದ ಆಯ್ತು ನಾತಿನ ಡ್ರೆಸ್ ಕಲೆಕ್ಷನ್ ಬಗ್ಗೆ ಏನಲ್ಲಿ ಇಜ್ಜಿ. ಹ್ಯಾವ್ ಯು ಇಡನ್ ಜೀವಿತ ಆಲ್ ಯುವರ್ ಪ್ರೋಗ್ರಾಮ್ಸ್ ಆರ್ ವಂಡರ್ಫುಲ್ ನಾಟ್ ಓನ್ಲಿ ದ್ಯಾಟ್ ಬಟ್ ಯು ನೇಮ್ಡ್ ಕವಿತಾ ಅಕ್ಕ ನಾಗವಲ್ಲಿ ಇಟ್ಸ್ ಅ ವೆರಿ ವಂಡರ್ಫುಲ್ ನೇಮ್. ಪೂಜಾರಿ ಈರ್ ಬತ್ತನ ಎಂಕ್ ಪನೋಡು ಯಾನೇರಿಗೆ ಏನ್ಸ ಪನ್ಪುನು ಈರು ಒಯ್ಟು ಉಲ್ಲರು ಯೂಟ್ಯೂಬ್ಡು ಒಂಜಿ ಕಮೆಂಟ್ ಪಾಡೋರು ಬಿಟ್ಟು ನಬಕ್ಕೆ ಓಲ್ ಉಲ್ಲರು ಈರು. ದೀಕ್ಷಾ ಪೂಜಾರಿ ಎನ್ನ ಮೆಸೇಜ್ ಬುಡಿಯನ ಬುಡ್ನ ಓಂಡಿ ಈರ್ನ. ದೀಕ್ಷಾ ಪೂಜಾರಿ ಹಾಯ್ ಎಂಚ ಉಲ್ಲರ್ ಸೌಖ್ಯನಾ ಎಸ್ ಸಾರಿ ಯಾನ್ ಫೈನ್ ಯಾನ್ ಹುಷಾರುಲ್ಲ ಈರೆಂಚ ಉಲ್ಲರು ಅವು ಮಸ್ತ್ ವಿಡಿಯೋ ಕಮೆಂಟ್ಸ್ ಬರ್ತನಲ್ಲ ತರಮರ ಅದಾಗ ಹಿಂಗೆ ಗೊತ್ತಾಯ್ತು ಐ ಆಮ್ ರಿಯಲಿ ಸಾರಿ. ಇತ್ತೆ ಓಲ್ಡ್ ಬಂದಾಡು. ಹವ್ಯ ಗೌಡ ಹಾಯ್. ಪಿ ಲಕ್ಕಿ ನಂಬರ್ಗೆ ಇರ್ನ ಓಟ್ ಜೈ. ಎನ್ನ ವೀಡಿಯೋಸ್ ತುಳಸಿಸ್ ಯಾನ್ ಇರ್ನ ವೀಡಿಯೋಸ್ ಪುರುತ್ತೆ ಎಸ್ ಶೋರ್ 2 ಪಯಾನ್. ಸುನೀತಾ ವೇರ್ ಸ್ಟೇ ಇನ್ ಮ್ಯಾಂಗ್ಳೂರ್ ನಿಯರ್ ತೊಕ್ಕೊಟ್ಟು. ಅನ್ಶಿತಾ ಅಕ್ಕ ಮಸ್ತ್ ಪುರ್ಲರ್ ಥ್ಯಾಂಕ್ ಯು. ತುಳುವೇರ್ ಕನೆಕ್ಟ್ ಆಗಲಿ ಪ್ಲೀಸ್ ಯಾನಿಕ್ಲಿ ಕನೆಕ್ಟ್ ಆಪೆ. ಸೊ ಗೈಸ್ ಶರ್ಮಿ ಟಾಕ್ಸ್ ಬಂದು ಕಮೆಂಟ್ ಮಾಡಿದ್ರೆ ಅರ ಚಾನಲ್ಗಳ ಸಪೋರ್ಟ್ ಮನ್ಪ್ಲಿ ನಮ್ಮಕ್ಕೆ ನಮ್ಮನೆ ಸಪೋರ್ಟ್ ಮಾಡ್ಕೊಡು. ಅಮೃತ ವ್ಲಾಗ್ಸ್
ಪತ್ರಡ್ಡೆ ತಿಂಡರ ಇನಿ ಪತ್ರಡ್ಡೆ ತಿಂತಿಜಿ ಇನಿ ನಾಗರ ಪಂಚಮಿಗೆ ಆ್ಯಕ್ಚುಲ್ ಅದು ಮನ್ಸಲ್ಲಿರತ್ತ ಗಟ್ಟಿ ಮನ್ಪುನದೆ. ಸೊ ಇಂಕಲ್ ಬಂದಿಜ ಬಿಕಾಸ್ ಇಂಕ್ ಕುಟುಂಬದ ನಾಗನಡೆ ಪೋಯರ್ಲ ಆಯ್ಜಿ ಲೈಕ್ ನಮ್ಮನ ಒಂಜಿ ತಿಂಗೊಲ್ದ ಪಂದಿಪ್ಪುನತೆ ಅಂಚ ಅದು ಸೊ ಏನು ಮಂತಿಲ್ನಿಜ್ಜಿ ಹುಷಾರಿಜ್ಜಿ ಅಂಚ ಪತ್ರಡ್ಡೆ ನಾನು ಮುರಣಿ ಕವಿತಕ್ಕನ ಅಮ್ಮ ಮಂತ್ ಕೊಡ್ದಿತ್ತೀರ ಆನಿ ತಿಂದಿತ್ತೆ. ಗೀತಾ ಪೂಜಾರಿ ಹಾಯ್ ಸಿಸ್ ಹೆಲೋ. ದೀಕ್ಷಾ ಪೂಜಾರಿ ವಾ ಥ್ಯಾಂಕ್ ಯು ಯಾನ್ ಫೈನ್ ಎಸ್. ಸುಜ್ಯೋತಿ ವನಸಾಂಡಿ ಇಸ್ ದಾದ ಸ್ಪೆಷಲ್ ವನಸಾಂಡಿ